ఒక ಸಟ್ಟದ ಬೆಲೆ ಗೊತ್ತುಂಡ? ಏನಿ? ಹೊರ ನಿಂಡ ಸಟ್ಟಗಿದ್ದು ಪೋ. ಸೆಟ್. ಸಟ್ಟ ಪ್ಲೇಟ್ ಪ್ಲೇಟ್ ಇಜ್ಜಾ? ಇನ್ಗೆ ಇತ್ತದು ಬೆಂಡ ಹಾಕೊಂಡು, ಅಪ್ಪ ಈಗ ಈಗ ಚೆಂಬಡಿ ಹಾಕೊಂಡು. ಹಾ. ಚೆಮ್ಮಡಿ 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 ಹಾಕೊಂಡ ನಿಕ್ಕೈತ ಒಂದು ಬಂಗದ ಅಂತ ಗೊತ್ತಾಪ ಅವ ಗಾಡಿ ಆಪಲ. ನಮಕ್ ಮುಲ್ಪ ಮಾತ್ರ ಅತ್ತು ನಮ್ಮ ಪಿದಾಯಿ ಪೋಯ್ಬೇಕಲ್ಲ, ನಮ್ಮ ಉದಾರ್ ಪಣ್ಣು ಅಕಲ್ ಬೇತಕಲ ಪಣ್ಣು ಗಾಡಿ ಅಡೆ ಕೊಲ್ಲಿ, ಆ ಗ್ಯಾರೇಜಿಗೆ ಕೊಲ್ಲಿ ಅಂಚು ಬಣ್ಣ ಮಾತ್ರ ಅವ ಬೇತದ. ಪತ್ತೋಡ. ಅಂದ ಪತ್ತು ಪತ್ತು. ದಿನ ಉಂಡು. ಅಂದ ನಿಕ್ಕ ತಿನ್ನ ಉಂಟು ಇಂಚಿನಲ್ಲಿ ಇಲ್ಲಡ್ಕೊಂಡೇರ ಸಾಮಾನು ಕೊಂಡು ತುಂಬ ಒಂದು ಪೋತಾಯನ ಕೊಂಡು ಪೂಜನೆ red box beer ಕೊಂಡು ಇತ್ತ ಕೊಂಡು ಪೂಜನೆ ಇಲ್ಲಡಿ ಮತ್ತೆ ನಾನು ಮಣಿ ಪೂಜೆ. ಒಂದು ನಿಮಿಷ, ನಾನು ಕೈಗಾರ ತೆಗೆದು ಬರ್ಪೆ. ಏನು ಕಲ್ಪ ಅಂದ ನಾ ಕಾರು ಪಂಡ ಎಲ್ಲಿಯ ಐತ ಸಾಮಾನು ಪೂರ ಎಲ್ಲಿ ಪೋನು? ಬಸ್ಸು ಲಾರಿ ಪಂಡ ಮಲ್ಲ. ಬಸ್ಸಿದ ಸಾಮಾನು ಮಲ್ಲ. ಮಲ್ಲ ಮಲ್ಲ ಹೂ ಉಂಡು, ಐತ ಸಾಮಾನು ಮಲ್ಲ ಮಲ್ಲ ಅಂತ ನೆನಪುದಿಲ್ಲ. ನೆತ್ತ ಬೋಲ್ಟು ಎಲ್ಲಿ ಎತ್ತನ? ಬಸ್ಸತ್ತ ಬೋಲ್ಟು ಮಲ್ಲ. ಮಲ್ಲ ಆತೆ. ಆಯ್ತಾ, ಡ್ರೈವರ್ ನಕ್ಲೊಂದು ಮಲ್ಲ ತೋಜುವೇರು ಪಂಡ ಎತ್ತರಡು ಕುಲ್ಲೊನ್ನತ ಮಲ್ಲ ತೋಜುವೆ. ನೆಟ್ ಕಾರಿಡು ಕುಲ್ಲುನ ತೋಜುನ ಮುಂಚೆ ಪೋಪು ಅಂತ ಅವು ಎಲ್ಲಿಯ ಇಂದು ಮಲ್ಲ ಐಡ್ದು ಎಲ್ಲದ ಉಂಡು. ಕೆಲ ಸರ್ ತೂಪು ಜನ ಗಾಡಿ ಪೋಣಗ scooter they cycle they lorry they ಪನ್ಪಿ ಐಪ್ಪಣ ಮಾರ ಅಂದ್. ಅವು ಇಂಚಿ ಕಾಮಿಡಿ ಮಾರ ನಿಜವಾದ. ಆಯೆ ಬಸ್ ಟೈಮ್ ಬರಿಕಿది ಏನು ಇಜ್ಜಿ ಇಜ್ಜಿ ಆಯಡ ಉಂಬೆ ಅನ್ಪಿ ಐಪ್ಪಣ ಬರಿಕ್ ಪೋಯ ಹೋದೊಂದು ಚಾಮತೋಲ. ಬುಡ್ಚಿ ಬುಡ್ಚಿ, ಯಾನ್ ಚಾಪಾರ್ ಬುಚ್ಚಿ. ನಿಕ್ಕತ್ತಿಯ ಎಂಕ್ ಚಾ ನಿಕ್ಕೇರು ಏ ಬನ್ನಿ ನಾ ಶಂಕರ ಅಲ್ಪ ಬಸ್ ಲಾರ್ದಟ್ಟಿ ಜೈದಿ ಆ ಗೇರ್ ಬಾಕ್ಸ್ ಗಿದ್ದು ಪುನಃ ಅತ್ತ ಜೈದಿ ನಾನು ತುಡ್ದಲ್ಲ. ಬಸ್ದ ಬಸ್ ಅಲ್ಪ ಅಡಿಟ್ಟು ಯಾನ್ ಜೈದೆ. ಯಾನ್ ಯಾನ್ ಮಂತ ಹೆಲ್ಪ್ ಮಲ್ಪಡ ಆಗಬಹುದು. ಈಲ ಪೋದ ಆಯನೊಟ್ಟಿ ಜೊಪ್ಪೋಣ ಆಯ ಉಲ್ಲೇನ ಸೈದೆ ನಾನು ತುಯರ ಬನ್ನಿ. ಉಲ್ಲೆ. ಹೋಗಿ ಅಲ್ಪ. ಕಾರ್ ಕಾರ್ ಪಂದುಂಡಿಯೇ ಮುಲ್ತುರು ತೋಜುಂಡು. ಅಪ್ಪ ಜೂವಲ್ಲಿಂದ ಲೆಕ್ಕ ಕಾರ್ ಬಂದು. ಕಾರ್ ಪಂದುಂಡು, ಡ್ರೈವರ್ ಮಿತ್ತಿ ಜತೆ. ಹೋ? ಡ್ರೈವರ್. ಡ್ರೈವರ್ ಮಿತ್ತು ಪೊಡಿಯ ಸ್ಟೇರಿಂಗ್ ಬರ್ತದೆ ನಾನು ಆ ಸ್ಟೇರಿಂಗ್ ಅಲ್ಪ. ಅತು ಅತಿ ಒಂದು ಜಾಬ್ ಕೆಲವು ಸರ್ತಿ ಬಾರಿ ರಿಸ್ಕ್ ಅತ್ತೆ ದನಿ. ಅದು ಗಾಡಿದ ಅಡಿಟ್ ನಮ್ಮ ಬೇಲೆ ಮಲ್ಪುನಾಗ ಓಲ್ಲ ಡ್ರೈವರ್ ನಿದ್ರೇಡು ಎಕ್ಸಿಲೇಟರ್ ಕೊರ್ದು ಇಜಡ ನಮ್ಮ ಹ್ಯಾಂಡ್ ಬ್ರೇಕ್ ಮುನಿ ಗೆತ್ತೆರಡ ಹೋಗುಜಾ. ಇವ ಅಪ್ಪ ಸಕ್ಕುನ ಪಾತೇರು ಮಾರೆ ಎಂಗಲ ಗ್ಯಾರೇಜ್ ನಿಮ್ಮ ಟಂಚ್ ಆದುಪ್ಪ ಅಂದು. ಅಂಚಾತು ಮೂಲ ಅವರ ಬಲ್ಲಿ ನನ್ಲ ಅವರ ಬಲ್ಲಿ ಆಂಡ ಆಂಡ. ಆ ಪೂಜೆ ಆಂಡ ಯಾಪಲ್ ಎನ್ನೇರು ಅಲ್ಲಿ ಆಗ ಒಂಥರ ಪೆಚ್ಚ ಬಂಡ ಕೊರ್ಪುನ ಗಮ್ಮುಜಿ. ಹಾ, ಗ್ಯಾರೇಜಿಗೆ ಬತ್ತೆ, ಗ್ಯಾರೇಜಿಗೆ ಬತ್ತೆ. ಕೇನು ಕೇನು? ಗೋರೆ ಆತದೆ. ಬಾರಿ ಕೋಡ ಆತದೆ ತವರೆ. ಮಗನು ಫೋನ್ ಮಲ್ಪ ಪಂಡ್ರಾಜಿ, ಅರ್ಜೆಂಟ್ ಉಂಡು ಎಂಗ್ಲಿಗೆ. ಫೋನ್ ನಿನ್ನ ಹೊಡಿದ್ರೆ ಫೋನ್ ಮಲ್ತ್ ಬಂದ್ರೆ ನಾಳೆ ಗೊತ್ತಾಪುಜ. ಒಂಜಿ ಪಂಡ್ರಲ್ಲ ಪೂಜಿ ನಿಗ್ಲಿ. ಹಿರಿ ಏರೇನು ಫೋನ್? ಬರ್ಪೆ ಬರ್ಪೆ, ಆಂಡಿಗೆ ಆಂಡಿಗೆ. ನಾ ನೀನು ದಂಟ ಪಂಡ ಬಿಲ್ ಒಂಜಿ ಕಡ್ಪುಟ್ರೆ ಪಂಡ ಮಾರೆ. ಆ ಬಿಲ್ಲು ಕೊರ್ಲೆ, ಕೊರ್ಪೈತೆ. ಅದು ಮುರಂದಲ್ಲ ಬಿಲ್ ಉಂಡು. ಮುರಂದಲ್ಲ ಕೊರ್ಪೆ, ಒಟ್ಟಿಗೆ ಕೊರ್ಲಿ. ನಿಮ್ಮ ಸೇಕರ ಆ ಬಿಲ್ಲನ್ನ ಕೊಡೋದು ಕೊರು ಮೇಲೆ ತಿಗಲಿದ್ದಿಲ್ಲ. ಆ ಬೇಗ ಕೊರು. ಹಾ ಕೊರು. ಹಾ ಬರ್ಪೆ. ನಾ ಏ. ನೇ ದನಿ, ಇರೇ ಈತು ಜೋರು ಮಾರೆ, ಆ ಜನ ಹಿಂಚಿನ ಇರೇ ನೆರ್ನಿ. ಆಯ ಅಂಚಿನ ಗಾಡಿ ಆಯನ ಅತ್ತ ಆಯನ ಆತನು ಅಂತ ಸಮಾಧಾನ ಬೈದ್ವಿ. ಆಯಕ್ಕೆ ದನಿ ಬೊಕ್ಕರಿ ಇಲ್ಲಿ. ಕಂಪನಿದ. ಬಕ್ಕ ಆಯನ ಅಮ್ಮಿ ಕೊಡಿರಿ ಇಲ್ಲಿ. ಮತ್ತೆ ಕೈ ಕಾರಕ್ಕೆ ಮೋನೆಕ್ ಗ್ರೀಸ್ ತಾಗಂದಿ ನಲ್ಕದಾಲ ಬೇಲೆ ಉಂಡ. ಗ್ರೀಸ್ ತಾಗಂದಿಲಕ ಬೇಲೆ ಉಂಡು. ಆಯ ಓಪನ್ ಮಲ್ಪೋಡು, ఆయన A C room కుల్లోడు అప్పక దాల గిరీష్ లాపి మడ్డి లాపి ನಾ ಓ ಮಡ್ಡಿ ಗಿರಿಸಾಯಿನ ಡ್ರೆಸ್ ಉಂಡತ್ತ. I ಕ್ಯಾಪಲ ಏರ್ಲ ಜನಕುಲು ಬಿರೇಲ್ ತೋಚಿ ಪಾವುಜೇರು. ಐಟ್ ಮಡ್ಡಿ ಆತ್ರ ಅವು ಮಡ್ಡಿ ಆತನು ಅವೇ ಸಮ ಒಂಜಿ ಆಫೀಸರ್ ಬೆನ್ಪುಡೆ ಮತ್ತು ಉಲ್ಲೆ ఆయన ಬೊಲ್ದು ಅಂಗಿ ಗೊಂಜಿ ಚೂರು ಡಾಟ್ ಬ್ಲ್ಯಾಕ್ ಪೂರ್ಣೆ ಅವು ರಪ್ಪ ಐನ್ ತೋಚಿ ಅಲ್ಲಿ ಸಿ ತುಕ ಮಡ್ಡಿ ಡ್ರೆಸ್ ಗೇರಣ್ಣ ಬನಾಡು ಕೇರಳ ಒಂದು. ಬಾರಿ ಒಂಜಿ ಅವು ಬಾರಿ ಖುಷಿಯ ನಿಂಗೆ ಪಾತೆರ ಇರ್ನ. ನಿನ್ನ ಚಡ್ಡಿ ಬರ್ದಾಯ್ತೆ ಕರ್ದಿಂಚಿ ಒಂಜಿ ಬತ್ತು ಪೊರ್ತೆ ತಾಂಡೆ ಒಂಜಿ ಪ್ಯಾಂಟ್ ಮಾಪೇರೆ ಒಂಜಿ ಗಂಟೆ ಆಯನ ఆయన ಎಂಚಿನ ಉಂಡ ನಮ್ಮನೆ ಒಂಜಿ ಕತೆ ಪೇರೆ ಮಾರಿದೆ. ಬೇಗ ಅಲ್ಪ ತುಳೆ ಆ ಗಾಡಿ ನಾನು ತುಳೆ. ಇಡೀ ದಿನ ಯೂನಿಫಾರ್ಮ್ ಪಾಟ್ರೆ ಒಂಜಿ ಅರ್ಧ ಗಂಟೆ ಉಂಡ ఆయన ಇಂದಾ ಪನ್ಪುಣಗೇನು ಯಾಪಲ ನಮ್ಮ ಮೆಕ್ಯಾನಿಕ್ ನಕ್ಲಿಗೆಲ್ಲ ಡಾಕ್ಟ್ರ್ ನಕ್ಲಿಗೆಲ್ಲ ಒಂಜೇ ಗೌರವ ಉಂಡು, ಗೌರವ ಕೊರೋಡು. ದಯಕಂದಿಕೇಂಡ ಡಾಕ್ಟ್ರ್ ಆಯ್ನಕ್ಲು ಒಂಜಿ ಸೀಕದಾಗ ಹುಷಾರಿದ್ದಿಂದ ಪಂಡಿ ಪೆಟ್ಟಿಗೆ ಫೋನ್ ಮಲ್ತಿನ ಮಧ್ಯರಾತ್ರಿ ಎಡ್ಲ ಡಾಕ್ಟ್ರ್ ಲಕ್ಕೊಂದು ಹೋಗುಜೇರ, ಆಯ್ ಟ್ರೀಟ್ ಮಲ್ಪುಜೇರ. ಅಂಚನೆ ಫಿಟ್ಟರ್ ನಕ್ಲು ಮೆಕ್ಯಾನಿಕ್ ನಕ್ಲು ಓಲಾಂಡ ಗಾಡಿ ರಾತ್ರಿ ಪೊರ್ತುಗೆ ಹಾಲಾದ ಇತ್ತಂಡ ಫೋನ್ ಮಲ್ತಿ ಪೆಟ್ಟಿಗೆ ಫಿಟ್ಟರ್ ಆ ಪೊರ್ತುಗೆ ಆ ಜಾಗಕ್ಕೆ ಪೋದು ಗಾಡಿನ ರಿಪೇರಿ ಮಲ್ತು ಅಕ್ಲೆ ಪೊರ್ನೂರು ಪೋಪಿಲೆಕ್ಕ ಮಲ್ಪಿ. ಅಂಚಾದ ಡಾಕ್ಟ್ರಿಗೆ ಇತ್ತು ಗೌರವ ಉಂಡ, ಮೆಕ್ಯಾನಿಕ್ ನಕ್ಲಿಲ್ಲ ಅದೇ ಗೌರವ. ಸತ್ಯವಾದ ಪನ್ಪೆ, ಈ ಗೇರೇಜಿ ಅನ್ಫಿಟ್. ಲೈಟಲ್ಲ ನಿಜಲ್ಲ ನಿಜಲ್ಲ ನಿಜ. ಅಲ್ಲ ನಿನ್ನ ಮಾಮ ಬೈದ ಇರತ್ತಾ ಮಾಮನೊಟ್ಟಿ ಪೋ ಆ ಗಾಡಿ ತಟ್ಟಿದ್ರು ಕಲ್ಪ ಪೋ ಪಾ ನಮ್ಮ ಕೈಟಿಗೆ ಲೆಪ್ಪಾನ್ ಬೇಗೋ ಒಂಜಿ ಪೆದ್ದು ಲಕ್ಕದು ಪೋಯ್ಲೆಕ್ಕಯ್ಯ ಹೋಪುಂತಲೇ ಗಲಿಗಲಿಗೆ ಕುಜ್ಜಲ್ ನಿಂಚ ಬಂತೊಂದು ಮೈಟ್ ಮಡ್ಯಾರೆ ಬಲ್ಲಿ ಬೊಕ ಬೇಲೆ ಕಲ್ಪುಣೆಯಪ್ಪ. ನೋಡಿ ನೂಕುದು ಮಾಡೋಣ. ಅಜ್ಜಿ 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 ಅಜ್ಜಿ, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಇಲ್ಲ. ಓಡೆಲ್ಲ ತೂವಂದಿಲ್ಲ ಏನು? ಇಲ್ಲ, ಒಂಜಿ ಕಾಲ್ ಬತ್ತು. ಇಲ್ಲ ದೀಪತ್ತೆ ಬೇಲೆ ಬತ್ತಿನ ಮರ್ಯಾದೆ ಬೇಲೆ ಅಲ್ಪ. ಒಂದ್ಮರ. ಒಂದು ಅತ್ತ ಅತ್ತ, ಅವು ಕರೆಕ್ಟ್. ದೀಪೆತ್ತೆ ದೀಪೆತ್ತೆ ದೀಪೆತ್ತೆ. ಅತ್ತೇನು ತಕ್ಕುನ್. ತಪ್ಪು. ಅದತ್ತೇನು ರಿಪೇರ್ ಮಾಡ್ಬಾರ ಗೊತ್ತಾನತ್ತ ಅವನು ಸೂರ್ಯ ತೋಜ್ವಿ. నేను దాదా ವರ್ಕ್ ಮಲ್ಪೊಚ್ಚು ಖಾಲಿ. ಬೇಲೆ ಕಲ್ಪ. ಮಿತ್ತು ಮಿತ್ತು ಹೋಗ್ತೀರಿಗೆ. ಮಿತ್ತು ಮಿತ್ತು ಪೋತು ಕೆಲವು ಬೈತೆ ಬಿರ ಕೆಲವು ಪೋತೀನಿ. ಎರಡು ಎರಡು ಮಂಗೇನು ಪುಣಿ ಎರಡು. ಶೀತ ಆತ್ಮೆ. ಏರಿ ಆಗ ಶೀತ ಆತ, ಆಗ ಇನ್ನು ಟಿ ಬಿ ಆತೀನಿ ಮರ್ಲೇ ಲೆಕ್ಕ. ಪಾತೇರು ಬೇರೆ ತಿರಾಡು ಆ ಜನ ಸರಿ ಇಜ್ಜಿ ಮಾಡು. ನೀ ಯಾಪ ಬತ್ತಿನ? ಅಜ್ಜತ್ ಅಜ್ಜತ್ ಬೇಜಾರಲ್ಲಿ ಪುಡ್ಚಿ. ನಡುದೀಪೆ ನನ್ನ ಬಗ್ಗೆ ಆಲ ಅಭಿಪ್ರಾಯ ಎಂಚ ಅಭಿಪ್ರಾಯ? ಚೂರು ಚೂರು ಚೂರು. ಇತ್ತೆ ಲಾರಿ ರಿಪೇರಿ ಮಲ್ದಿನ ಯಾಕೆ? ಕಾರ್ ರಿಪೇರಿ ಮಲ್ಪರೆ ಕಷ್ಟನಾ? ಆಪುಂಡದು ಒಂಜತೆ ಇಂಜಿನ್ ಒಂಜತೆ ಆಯ್ತಾ? ಬೇಲೆ ಕಲ್ತಾನ ಪಾಡೋದು ಪಾತೆರ್ನು ಕಮ್ಮಲ್ ನಿನ್ನ ಕಂಡ ಬಟ್ಟೆ ಪಾತೆರ್ ನಿನ್ನ ಮಾತತಿ ಕಡೆ ಕಂಪ್ಲೇಂಟ್ ಬರ್ಬುನಿ ಅವನು ಕಂಡ ಬಟ್ಟೆ ಬೊಗಳ್ತಾನೆ ಐನು ಕಮ್ಮ ಮಾತಾತಿ ಕಡೆ ಓಪನಿಂಗ್ ಲೆಪ್ಪು ಐಕ್ ಲೆಪ್ಪು ನೆಕ್ ಲೆಪ್ಪು ಬೋದು ಫುಲ್ಲು. ನನಗೆ కొంచెం ಮುಗಿದಿನ ಪುರ್ಸೊತ್ತಿಲ್ಲ. ಅಲ್ಲ ನಿನ್ನ ಪಪ್ಪ ನೋಟಿ ಹೋಗಿ ನಾನು ಅದು ಬರ್ರೆ ಕೇಳೊಂದೇ. ಒಳ್ಳೆ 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 ಒಳ್ಳೆ.